ಶಾಂತಿ. ಮುರಳಿ ದಿನಾಂಕವಾದುಂಡು ಒರಂಬ 24 ಬೊಲ್ಪದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕುಲೆ ಯೋಗ ಬಲೊರ್ದು ಹಾಲು ಸಂಸ್ಕಾರನು ಪರಿವರ್ತನೆ ಮಲ್ತೊಂದು ಸ್ವಯಂಡು ಶ್ರೇಷ್ಠ ಸಂಸ್ಕಾರನು ಧಾರಣೆ ಮಲ್ತೊಲ್ಲೆ. ಜ್ಞಾನ ಬೊಕ್ಕ ಪವಿತ್ರತೆದ ಸಂಸ್ಕಾರ ಶ್ರೇಷ್ಠ ಸಂಸ್ಕಾರವಾದುಂಡು. ಪ್ರಶ್ನೆ: ನಿಕುಲು ಜೋಕುಲ್ನ ಜನ್ಮ ಸಿದ್ಧ ಅಧಿಕಾರ ಒವ್ವಾದುಂಡು ನಿಕುಲಿಗ್ ವಾ ಅನುಭವ ಆಪುಂಡು? ಉತ್ತರ: ತಮ್ಮ ಜನ್ಮ ಸಿದ್ಧ ಅಧಿಕಾರ ಮುಕ್ತಿ ಜೀವನ್ ಮುಕ್ತಿ ಆದುಂಡು ಎಂಕುಲು ಬಾಬನ ಜೊತೆ ಪಿರತಿರುಗದಿಲ್ಲಗ ಪೋಡಾಪುಂಡು ಪನ್ಪುನಾಲ ಸಹ ಇತ್ತೆ ಅನುಭವ ಆಪುಂಡು. ನಿಕುಲು ತೆರಿಯೊಂದರು ಬಾಬಾ ಭಕ್ತಿದ ಫಲ ಬೊಕ್ಕ ಜೀವನ್ ಮುಕ್ತಿನ ಕೊರ್ರೆ ಬೈದೆರು ಇತ್ತೆ ಮಾತೆರ್ಲ ಶಾಂತಿಧಾಮಗು ಪೋಡಾಪುಂಡು. ಮಾತೆರ್ಲ ತಮ್ಮ ಇಲ್ಲದ ಸಾಕ್ಷಾತ್ಕಾರ ಮಲ್ಪೊಡಾಪುಂಡು. ಓಂ ಶಾಂತಿ. ಮನುಷ್ಯ ಬಾಬನು ಸತ್ಯರಾಜ ಸಚ್ಚ ಪಾತ್ಶಾಹ ಪಂಡುಲ ಪನ್ಪೆರು. ಆಂಗ್ಲಡು ರಾಜ ಪಂಡು ಪನ್ಪುಜೆರು. ಐಟ್ ಕೇವಲ ಸತ್ಯಬಾಬಾ ಪಂದು ಪನ್ಪೆರು. ಗಾಡ್ ಫಾದರ್ ಸತ್ಯವಾದುಲ್ಲೆರು ಪಂದು ಪನ್ಪೆರು. ಭಾರತೊಡೆ ಸತ್ಯರಾಜ ಸಚ್ಚ ಪಾತ್ಶಾಹ ಪಂದು ಪನ್ಪೆರು. ಸತ್ಯವಂತು ಮಸ್ತುಂಡು ಅಕುಲು ಕೇವಲ ಸತ್ಯ ಪನ್ಪೆರು. ಸತ್ಯ ಕಲ್ಪವೆರು ಸತ್ಯವಂತಾದು ಮಲ್ಪೆರು. ಮುಲ್ಪ ಪನ್ಪೆರು ಸತ್ಯರಾಜ ಸಚ್ಚ ಪಾತ್ಶಾಹ ಸತ್ಯವಂತ ಅದು ಮಲ್ಪೇರು. ಬೊಕ್ಕ ಸತ್ಯಖಂಡದ ರಾಜ ಅದು ಮಲ್ಪೇರು. ಇಂದು ಅಂತೂ ಸರಿ ಉಂಡು. ಮುಕ್ತಿನು ಕೊರ್ಪೆರು ಜೀವನ್ ಮುಕ್ತಿನು ಕೊರ್ಪೆರು. ಒಯ್ಕ್ ಭಕ್ತಿದ ಫಲ ಪಂದು ಪನ್ಪೇರು. ಮುಕ್ತಿ ಬೊಕ್ಕ ಫಲ ಪ್ರಾಪ್ತಿ ಭಕ್ತಿದ ಫಲನು ಕೊರ್ಪೆರು. ಬೊಕ್ಕ ಮುಕ್ತ ಅದು ಮಲ್ಪೇರು. ಜೋಕುಲು ತೆರಿಯೊಂದಿರು ಎಂಕುಲೆಗ್ ರಡ್ಡು ಕೊರ್ಪೆರು. ಮುಕ್ತಿ ಮಾತೆರನ್ಲ ಮಲ್ಪೇರು. ಫಲ ನಿಕ್ಲೆ ಕೊರ್ಪೆರು. ಮುಕ್ತಿ ಬೊಕ್ಕ ಫಲ ಪ್ರಾಪ್ತಿ ಇಂದು ಸಹ ಭಾಷೆ ಮಲ್ಪಡತ್ತೆ. ಭಾಷೆ ಅಂತೂ ಮಸ್ತ್ ಉಂಡು. ಶಿವಬಾಬನ ಪುದರು ಸಹ ಮಸ್ತ್ ದೀದು ಬಿಡ್ತೇರು. ಎರೆಗಾಂಡಲ ಪನ್ಲೆ ಅಕ್ಲನ ಪುದರು ಅರ್ನ ಪುದರು ಶಿವಬಾಬಾ ಆದುಂಡು ಪಂದು ಅಪಗ ಅಕುಲು ಪನ್ಪೆರು ಎಂಕುಲಂತ ಅರೆನು ಮಾಲಿಕ ಪಂದೆ ಲೆಪ್ಪುವ. ಮಾಲಿಕ ಸರಿ ಉಂಡು ಅಂಡ ಅಕ್ಲನವು ಸಹ ಪುದರು ಪುಣತೆ. ನಾಮ ರೂಪೊರ್ದು ಒವ್ವೇ ವಸ್ತು ಇಜ್ಜಿ. ಮಾಲಿಕಲ ಸಹ ಒವ್ವೋ ವಸ್ತುಗೂ ಆಪೆರತ್ತೆ. ನಾಮ ರೂಪ ಅಂತೂ ಅವಶ್ಯವಾದುಂಡು. ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರು ಬಾಬಾ ನಿಜವಾದಲು ಮುಕ್ತಾದು ಮಲ್ಪೆರು. ಐದು ಬೊಕ್ಕ ಶಾಂತಿಧಾಮಗ ಮಾತೆರಲ್ಲ ಅವಶ್ಯವಾದ ಪೋಡಾಪುಂಡು. ಪ್ರತಿವರ್ಲ ತಮ್ಮ ಇಲ್ಲನ್ನು ತೂವೋಡು ಇಲ್ಲದು ಬೈದರಂದಿತ್ತಂಡ ಸುರುಕು ಐನು ತೂಪ ಐಕ್ ಪನೊಡಾಪುನು ಗತಿ ಸದ್ಗತಿ ಅಕ್ಷರ ಅಂತು ಪನ್ಪೆರು ಆಂಡ ಅರ್ಥ ರಹಿತ. ನಿಕುಲು ಜೋಕುಲೆಗ್ ಭಾವನೆ ಉಂಡು. ಎಂಕುಲೆಂಕಲ ಇಲ್ಲಗ ಪೋಪ ಬೊಕ್ಕ ಫಲಲ ತಿಕ್ಕೊಂಡು ನಂಬರ್ವಾರಾದು ನಿಕುಲೆಗ್ ತಿಕ್ಕುಂಡು. ಬೊಕ್ಕ ಬೇತೆ ಧರ್ಮದಕ್ಲೆಗ್ ಐದು ಬೊಕ್ಕ ಸಮಯದ ಅನುಸಾರ ತಿಕ್ಕುಂಡು. ಬಾಬಾ ತೆರಿಪದೆರು ಈ ಕರಪತ್ರೋಳು ಮಸ್ತ್ ಎಡ್ಡೆ ಆದುಂಡು. ನಿಕುಲು ಸ್ವರ್ಗವಾಸಿ ಆದುಲ್ಲರ ಆತನ್ ನರಕವಾಸಿ ಆದುಲ್ಲರ. ನಿಕುಲು ಜೋಕುಲು ತಿರಿಯೊಂದರು ಈ ಮುಕ್ತಿ ಜೀವನ್ ಮುಕ್ತಿ ರಡ್ಡು ಈಶ್ವರ್ಯ ಜನ್ಮಸಿದ್ಧ ಅಧಿಕಾರವಾದುಂಡು. ನಿಕುಲು ಬರೆದಿಲ್ಲ ಬರೆವಳಿ ಬಾಬಾರ್ದು ನಿಕುಲು ಜೋಕುಲೆಗ್ ಜನ್ಮಸಿದ್ಧ ಅಧಿಕಾರ ತಿಕ್ಕುಂಡು. ಬಾಬಾ ಆಪುನೆರ್ದವರ ರಡ್ಡು ವಸ್ತುದ ಪ್ರಾಪ್ತಿ ಆಪುಂಡು ಪಂಡ ಬಾಬನ ಜೊತೆ ಆಪುನೆರ್ದವರ ರಡ್ಡು ವಸ್ತುದ ಪ್ರಾಪ್ತಿ ಆಪುಂಡು. ಅವು ಆದುಂಡು ರಾವಣನ ಜನ್ಮಸಿದ್ಧ ಅಧಿಕಾರ. ಇಂದು ಆದುಂಡು ಪರಮಪಿತ ಪರಮಾತ್ಮನ ಜನ್ಮಸಿದ್ಧ ಅಧಿಕಾರ. ಇಂದು ಆದುಂಡು ಭಗವಂತನ ಜನ್ಮಸಿದ್ಧ ಅಧಿಕಾರ. ಅವು ಆದುಂಡು ಭೂತದ ಜನ್ಮ ಸಿದ್ಧ ಅಧಿಕಾರ. ಈ ರೀತಿ ಬರೆಯೋಡು ಒಯ್ದು ಒಂತೆ ತೆರಿಯೋನದು. ಇತ್ತೆ ನಿಕುಲು ಜೋಕುಲು ಸ್ವರ್ಗನು ಸ್ಥಾಪನೆ ಮಲ್ಪಡಾಪುಂಡು. ಏತೊಂಜಿ ಕಾರ್ಯನು ಮಲ್ಪಡಾಪುಂಡು. ಇತ್ತೆ ಅಂತೂ ನಿಕುಲು ಎಲ್ಲಿಯ ಜೋಕುಲು ಅಂಚೆ ಉಳ್ಳರು. ಎಂಚ ಮನುಷ್ಯರು ಕಲಿಯುಗಕ್ಕೂ ಪನ್ಪೆರು ನಲ್ಲ ಬಾಲೆ ಆದುಂಡು. ಬಾಬಾ ಪನ್ಪೆರು ಸತ್ಯಯುಗದ ಸ್ಥಾಪನೆಡು ಬಾಲೆ ಆದುಲ್ಲರು. ಇತ್ತೆ ನಿಕುಲು ಜೋಕುಲಿಗೆ ಆಸ್ತಿ ತಿಕ್ಕುಂಡು. ರಾವಣನ ಒವ್ವೇ ಆಸ್ತಿ ಪಂದು ಪನ್ಪುಜೆರು. ಭಗವಂತ ಬಾಬಾ ಅಂತೂ ಆಸ್ತಿ ತಿಕ್ಕುಂಡು. ಆರ್ದಾನೆ ಅಪ್ಪನೆ ಅರೆಗ್ ಪಂಡ ರಾವಣ ಐನು ವಿಕಾರೊಲೆಗ್ ಭೂತ ಪಂದು ಪನೊಡಾಪುಂಡು. ಭೂತೊರ್ದು ಎಂಚಿನ ತಿಕ್ಕುಂಡು ಎಂಚಿನ ಆಸ್ತಿ ತಿಕ್ಕುಂಡು ಐನು ವಿಕಾರಲು ತಿಕ್ಕುಂಡು. ಅಂಚನೆ ಪ್ರದರ್ಶನ ಮಲ್ಪೆರು. ಒಯ್ದು ನಿಕುಲು ತಮೋ ಪ್ರಧಾನ ಅದು ಬುಡ್ಪರು. ದಸರಾ ಪರ್ಬ ಏತು ಆಚರಣೆ ಮಲ್ಪರು. ಸಮಾರಂಭನು ಮಲ್ಪೆರು. ಮಸ್ತ್ ಖರ್ಚು ಮಲ್ಪೆರು. ವಿದೇಶರ್ದುಲ ನಿಮಂತ್ರಣನು ಕೊರ್ದು ಲೆಪ್ಪವೆರು. ಮಾತೆರ್ದುಲ ಪುದರು ಪಡೆತಿನ ಮೈಸೂರದ ದಸರನು ಆಚರಣೆ ಮಲ್ಪೆರು.
ಕಾಸಿತ್ತಿನಕಲು ಮಸ್ತ್ ಜನ ಉಳ್ಳೇರು. ರಾವಣ ರಾಜ್ಯಡು ಕಾಸು ತಿಕ್ಕುನು ಪಂಡ ಬುದ್ಧಿ ಕಳೆದು ಪೋಪುಂಡು. ಬಾಪ ವಿಸ್ತಾರಡು ತೆರಿಪವರು ಇಂದೆತ ಪುದರೆ ಆದುಂಡು ರಾವಣ ರಾಜ್ಯ ಐಕ್ ಐದು ಒಕ್ಕ ಈಶ್ವರ್ಯ ರಾಜ್ಯ ಪಂದು ಪನಡಾಪುಂಡು. ರಾಮ ರಾಜ್ಯ ಬಂದು ಪನ್ಪಲ ಸಹ ತಪ್ಪಾದುಂಡು. ಗಾಂಧೀಜಿಯರ್ಲ ರಾಮ ರಾಜ್ಯ ಇಷ್ಟ ಮಲ್ತೊಂದಿತ್ತೇರು ಮನುಷ್ಯರು ತೆರಿವೇರು. ಗಾಂಧೀಜಿ ಅವತಾರ ಆದುಲ್ಲೇರು ಪಂದು ಅರೆಗೇತು ಕಾಸನ್ನು ಕೊರೊಂದಿತ್ತೇರು. ಅರೆನು ಭಾರತದ ಬಾಪೂಜಿ ಪಂದು ಪಣದಿತ್ತೇರು. ಇತ್ತೆಂತ ಉಂಬೇರು ಇಡೀ ವಿಶ್ವದ ಬಾಪೂಜಿ ಆದುಲ್ಲೇರು. ಇತ್ತೆ ನಿಕುಲು ಮುಲ್ಪ ಕುಲ್ದರು ತಿರಿಯೊಂದರು ಏತು ಜೀವಾತ್ಮ ರೂಪೇರು. ಜೀವ ಪಂಡ ಶರೀರ ವಿನಾಶಿಯಾದುಂಡು ಆತ್ಮ ಅವಿನಾಶಿಯಾದುಂಡು. ಆತ್ಮ ಮಸ್ತು ಜನುಲ್ಲಿರು. ಇಂಚ ಆಕಾಶರು ನಕ್ಷತ್ರಗಳು ಉಪ್ಪುಂಡತ್ತೆ. ನಕ್ಷತ್ರಗಳು ಹೆಚ್ಚ ಉಪ್ಪುಂಡು ಅತ್ತು ಆತ್ಮ ಹೆಚ್ಚ ಉಂಡು. ದೇಪಂಡ ನಿಕುಲು ಭೂಮಿದ ನಕ್ಷತ್ರ ಆದುಲ್ಲರು ಬೊಕ್ಕ ಅವು ಆಕಾಶದ ನಕ್ಷತ್ರಗಳು ನಿಕಲಿಗೆ ದೇವತೆಲು ಪಂದು ಪನ್ಪೇರು. ಅಕುಲು ಐಕುಲ ದೇವತೆ ಪಂದು ಪನ್ಪೇರು. ನಿಕಲಿಗೆ ಅದೃಷ್ಟದ ನಕ್ಷತ್ರಗಳು ಪಂದು ಪನ್ಪೇರತ್ತೆ. ಎಡ್ಡ ವಿಷಯ ಈ ವಿಷಯದ ಮಿತ್ತ 5 ಬೊಕ್ಕ ಪರಸ್ಪರ ವಾರ್ತಾಲಾಪ ಮಲ್ಪಲೆ ಬಾಪ್ತಾದ ಈ ವಿಷಯದ ಬಗ್ಗೆ ಪನ್ಪುಜೇರು ತೆರಿಪೋಡಾಪುಂಡು. ಮಾತ ಆತ್ಮದ ಒರಿ ಬಾಬಾದುಲ್ಲೇರು ಮೆರ್ನ ಬುದ್ಧಿಡು ಮಾತಲ ಉಂಡು. ಏರು ಮಾತ ಮನುಷ್ಯ ಮಾತ್ರ ಉಳ್ಳೇರು. ಮಾತರ್ಲ ಬಾಬಾ ಅಪ್ಪಾದುಲ್ಲೇರು. ಇಂದು ಅಂತೂ ಮಾತೆರ್ಲ ತೆರಿಯೊಂದೇರು. ಇಡೀ ಸೃಷ್ಟಿ ಸಮುದ್ರದ ಮಿತ್ತು ಉಂತುದುಂಡು. ಇಂದು ಸಹ ಮಾತೆರೆಗಳ ಗೊತ್ತುಜ್ಜಿ ಬಾಬಾ ತೆರಿಪಾದರು. ಈ ರಾವಣ ರಾಜ್ಯ ಇಡೀ ಸೃಷ್ಟಿದ ಮಿತ್ತುಂಡು. ಈ ರೀತಿಯತ್ತು ರಾವಣೆ ರಾಜ್ಯ ಒವ್ವ ಸಾಗರದ ಮಿತ್ತುಂಡು. ಸಾಗರಡಂತೂ ಮಾತ ಕಡೆ ಉಂಡು ಪನ್ಪೇರು. ತಿರ್ತಿಡು ಗೂಳಿ ಪಂಡ ಇರು ಉಂಡು. ಐತ ಒಂಜಿ ಕೊಂಬುದ ಮಿತ್ತು ಸೃಷ್ಟಿ ಉಂತುದುಂಡು. ಏಪ ಸುಸ್ತಾಪುಂಡು ಅಪಗ ಕೊಂಬುನು ಬದಲಾವಣೆ ಮಲ್ಪುಂಡು. ಅಪಗ ಪರತು ಪ್ರಪಂಚ ವಿನಾಶ ಅದು ಹೊಸ ಪ್ರಪಂಚ ಸ್ಥಾಪನೆ ಆಪುಂಡು. ಶಾಸ್ತ್ರಡು ಮಸ್ತು ಪ್ರಕಾರದ ಪಾತ್ರನು ದಂತ ಕಥೆಗಳನ್ನು ಬರೆದು ಬಿಡ್ತೇರು. ಜೋಕುಲು ತೆರಿಯೊಂದೇರು ಮುಲ್ಪ ಮಾತ ಆತ್ಮ ಶರೀರದ ಜೊತೆ ಉಳ್ಳೇರು. ಇಂದಕ್ಕೆ ಜೀವಾತ್ಮ ಪಂದು ಪನಡಾಪುಂಡು. ಅಲ್ಪ ಆತ್ಮದ ಇಲ್ಲುಂಡು. ಅಲ್ಪ ಅಂತೂ ಶರೀರ ಇಜ್ಜಿ ಅಕ್ಲೇನು ನಿರಾಕಾರ ಪಂದು ಪನಡಾಪುಂಡು. ಜೀವ ಆಕಾರಿಯಾದುಂಡು. ಐಕ್ ಸಾಕಾರ ಪಂದು ಪನಡಾಪುಂಡು. ನಿರಾಕಾರಗ ಶರೀರ ಉಪ್ಪುಜಿ ಇಂದು ಆದುಂಡು ಸಾಕಾರಿ ಸೃಷ್ಟಿ. ಅವು ಆದುಂಡು ನಿರಾಕಾರ ಆತ್ಮದ ಪ್ರಪಂಚ. ಇಂದೇನು ಸೃಷ್ಟಿ ಪಂದು ಪನಡಾಪುಂಡು. ಐಕ್ ನಿರಾಕಾರಿ ಪ್ರಪಂಚ ಪಂದು ಪನಡಾಪುಂಡು. ಏಪ ಆತ್ಮ ಶರೀರ ಬರ್ಪುಂಡು. ಅಪ್ಪಗ ಚಲನವರ್ಣ ನಡಪುಂಡು. ಇಜ್ಜಿ ಬಂದಿತ್ತಂದ ಶರೀರ ವಾ ಕೆಲಸಗಳ ಬರ್ಪುಜಿ. ಐನು ನಿರಾಕಾರಿ ಪ್ರಪಂಚ ಪಂದು ಪನಡಾಪುಂಡು. ಏತು ಮಾತ ಆತ್ಮರುಳ್ಳೇರು. ಅಕ್ಲು ಮಾತೆರ್ಲ ಆಚಿತಿ ಮಾಡು ಬರಡಾಪುಂಡು. ಐಕ್ ಇಂದೇನು ಸರ್ವೋತ್ತಮ ಸಂಗಮೇಗ ಪಂದು ಪನಡಾಪುಂಡು. ಮಾತ ಆತ್ಮ ಏಪ ಮುಲ್ಪ ಬರ್ಪುಂಡು. ಅಪಗ ಅಲ್ಪ ಒಂಜಿ ಆತ್ಮಲ ಉಪ್ಪುಜಿ ಅಲ್ಪ ಏಪ ಒರಾಣಿ ಖಾಲಿಯಾದ ಬಿಡ್ಪುಂಡು. ಅಪಗ ಮಾತೆರ್ಲ ವಾಪಸ್ ಪೋಪೇರು. ನಿಕುಲು ಈ ಸಂಸ್ಕಾರನು ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರವಾದ ದೇತೊಂದು ಪೋಪರು. ಕೆಲವರು ಜ್ಞಾನದ ಸಂಸ್ಕಾರನು ದೇತೊಂದು ಪೋಪೇರು. ಕೆಲವು ಪವಿತ್ರತೆ ಸಂಸ್ಕಾರನು ದೇತೊಂದು ಪೋಪೇರು. ಮುಲ್ಪನೆ ಬರಡಾಪುಂಡು. ಆಂಡ ಅವ ಸುರುಕು ಇಲ್ಲಗ ಪೋಡಾಪುಂಡು. ಅಲ್ಪ ಎಡ್ಡೆ ಸಂಸ್ಕಾರಳುಂಡು. ಮುಲ್ಪ ಹಾಲು ಸಂಸ್ಕಾರಳುಂಡು. ಎಡ್ಡೆ ಸಂಸ್ಕಾರಗಳು ಬದಲಾದು ಹಾಲು ಸಂಸ್ಕಾರ ಆದು ಉಡುಪುಂಡು. 5 ಬೊಕ್ಕ ಹಾಲು ಸಂಸ್ಕಾರಗಳು ಯೋಗ ಬಲರ್ದು ಎಡ್ಡೆ ಆದುಪ್ಪುಂಡು. ಎಡ್ಡೆ ಸಂಸ್ಕಾರನು ಅಲ್ಪ ದೇತೊಂದು ಪೋಪ ಬಾಬಡಲ ಓದವನ ಅವು ಸಂಸ್ಕಾರ ಉಂಡತ್ತೆ. ಒಯ್ದು ಬತ್ತದು ತೆರಿಪವೇರು. ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯದ ರಹಸ್ಯವನ್ನು ತೆರಿಪವೇರು. ಬೀಜದ ಬಗ್ಗೆ ತೆರಿಪವೇರು. ಇಡೀ ವೃಕ್ಷದ ಬಗ್ಗೆ ತೆರಿಪವೇರು. ಬೀಜದ ಬಗ್ಗೆ ತೆರಿಪವನಾದವರ ಜ್ಞಾನ ಬೊಕ್ಕ ವೃಕ್ಷದ ಬಗ್ಗೆ ತೆರಿಪವನಾದುಂಡು. ಭಕ್ತಿಡು ಮಸ್ತ್ ವಿಸ್ತಾರ ಉಂಡತ್ತೆ. ಬೀಜನು ನೆನಪು ಮಲ್ಪನವು ಸಹಜವಾದುಂಡು. ಅಲ್ಪನೆ ಪೋಡಾಪುಂಡು. ತಮೋ ಪ್ರಧಾನ ಹಿಡಿದು ಸತೋ ಪ್ರಧಾನ ಆಪುನಿಟ್ಟು ಒಂತನೆ ಸಮಯ ಪತ್ತುಂಡು. 5 ಬೊಕ್ಕ ಸತೋ ಪ್ರಧಾನ ಹಿಡಿದು ತಮೋ ಪ್ರಧಾನ ಆಪುನಿಟ್ಟು 5,000 ವರ್ಷ ಸರಿಯಾದ ಪತ್ತುಂಡು. ಈ ಚಕ್ರ ಮಸ್ತ್ ನಿಖರವಾದ ಮಲ್ತದುಂಡು. ಓವು ಪುನರಾವರ್ತನೆ ಒಂದುಪ್ಪುಂಡು. ಬೇತೆ ಏರು ಈ ಪಾತೆರನ್ನು ತೆರಿಪಾಯರ್ಲ ಸಾಧ್ಯ ಇಜ್ಜಿ. ನಿಕುಲು ತೆರಿಪಾವಲಿ ಅರ್ಧ ಮಲ್ಪೊಡಾಪುಂಡು. ಅರ್ಧ ಸ್ವರ್ಗ ಅರ್ಧ ನರಕ. 5 ಬೊಕ್ಕ ಇಂದೆತ ವಿಸ್ತಾರನು ತೆರಿಪವೇರು. ಸ್ವರ್ಗಡು ಜನ್ಮಲು ಕಡಿಮೆ ಆಯಸ್ಸು ಜಾಸ್ತಿ ಇಪ್ಪುಂಡು. ನರಕಡು ಜನ್ಮಲು ಹೆಚ್ಚ ಆಯಸ್ಸು ಕಡಿಮೆ ಇಪ್ಪುಂಡು. ಅಲ್ಪ ಯೋಗಿಲು ಮುಲ್ಪ ಭೋಗಿ. ಐಕ್ ಮುಲ್ಪ ಮಸ್ತ್ ಜನ್ಮಲು ಉಪ್ಪುಂಡು. ಈ ಪಾತೆರನು ಬೇತೆ ಏರ್ಲ ತೆರಿಯೊಂದಿಜೇರು. ಮನುಷ್ಯರಿಗೆ ಎಂಜಿನ ಗೊತ್ತುಜ್ಜಿ. ದೇವತೆಲು ಏಪೋದಿತ್ತೇರು ಎಂಚ ಆಯರು ಏತು ಬುದ್ಧಿವಂತರಾದುರ್ಲೇರು. ಇಂದಿನ ನಿಕುಲು ತೆರಿಯೊಂದರು
ಬಾಬಾ ಈ ಸಮಯದ ಜೋಕ್ಲೆಗ್ ಓದದು 21 ಜನ್ಮಗೂ ಆಸ್ತಿನ ಕೊರ್ಪೇರು 5 ಒಕ್ಕ ನಿಕಲ್ನ ಈ ಸಂಸ್ಕಾರలు ಒಪ್ಪುಜಿ ಏಪ ರಾಜ್ಯ ಮಲ್ಪನ ಸಂಸ್ಕಾರ ಒಪ್ಪುಂಡು ಅಪಗ ಜ್ಞಾನ ವಿದ್ಯೆದ ಸಂಸ್ಕಾರ ಪೂರ್ಣವಾದ ಬಿಡ್ಪುಂಡು. ಈ ಸಂಸ್ಕಾರಗಳು ಪೂರ್ಣ ಅಂಡ ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ರುದ್ರಮಾಲೆಡು ನೇಯ್ಗೆ ಅದುಪ್ಪರು 5 ಬಕ್ಕ ನಂಬರ್ ವಾರ ಅದು ಪಾತ್ರನು ಮಲ್ಪೆರೆ ಬರ್ಪರು. ಏರು ಪೂರ್ಣ 84 ಜನ್ಮನು ತೆತೊಂದೇರು ಅಕುಲೆ ಸುರುಕು ಬರ್ಪೇರು ಅಕಲ್ನ ಪುದರ್ನು ಬನ್ಪೇರು. ಶ್ರೀಕೃಷ್ಣ ಅಂತೂ ಸ್ವರ್ಗದ ಸುರೂತ ರಾಜಕುಮಾರ ಆದುಲ್ಲೆ ನಿಕುಲು ತೆರಿಯೊಂದರು ಕೇವಲ ಒರಿಯೇ ಎಪ್ಪರೆ ಸಾಧ್ಯಜ್ಜಿ ಇಡೀ ರಾಜಧಾನಿ ಇಪ್ಪುಂಡತ್ತೆ. ರಾಜನ ಜೊತೆ ಪ್ರಜೆ ಬೋಡಾಪುಂಡು ಒರಿಯರ್ದು ನನೊರಿ ಬರೋಲಿ ಒಂಜಿ ವೇಳೆ ಎನ್ಮ ಒಟ್ಟಿಗೆ ಬರ್ಪೇರು ಪಂಡೆರಡ. ಶ್ರೀಕೃಷ್ಣ ಅಂತೂ ಸುರುಕು ಬರ್ಪೇರು ಎನ್ಮ ಒಟ್ಟಿಗೆ ಬತ್ತೆರಡ. ಶ್ರೀಕೃಷ್ಣನ ಗಾಯನ ಈ ತೊಂಜಿ ದಯಗ್ ಈ ಮಹಾತ ಪಾತೆರನು 5 ಬಕ್ಕ ತೆರಿಪವಿರು ಪನ್ಪೆರತ್ತೆ. ಇನಿ ನಿಕ್ಲಿಗೆ ಮಸ್ತ್ ಗುಹ್ಯವಾದ ಪಾತೆರನು ತೆರಿಪ ಪಂದು ಎಂಚಿನು ನಲ್ಲ ಒರಿಯುದು ಗುರ್ತುಂಡತ್ತೆ. ಈ ಯುಕ್ತಿ ಎಡ್ಡೆದುಂಡು ವಾ ಪಾತೆರನು ತೆರಿಯೊಂದಿಜೇರು ಅಪಗ ಪನ್ಲೆ ಎಂಕಲ್ನ ಮಲ್ಲ ಅಕ್ಕ ಉತ್ತರ ಕೊರೋಲಿ ಅತ್ತಂಡ ಈ ರೀತಿ ಪನ್ಲೆ ಬಾಬಾ ಇಂದೆತ ಬಗ್ಗೆ ಎಂಕಲಿಗೆ ನಲ್ಲ ತೆರಿಪದಿಜೇರು ಪಂದು ದಿನ ಪ್ರತಿದಿನ ಗುಹ್ಯವಾದ ಪಾತೆರನು ತೆರಿಪವರು. ಇಂದೇನು ಪನ್ಪುನೆಟ್ಟು ನಾಚಿಕೆದ ಪಾತೆರೆಜ್ಜಿ ಗುಹ್ಯವಾಯನ ಪಾತೆರನು ಏಪ ಕೇನುವೆರು ಅಪಗ ನಿಕ್ಲೆಗ್ ಮಸ್ತ್ ಖುಷಿ ಅಪ್ಪುಂಡು. ಅಂತಿಮೋಡು ಪನ್ಪೆರು ಮನ್ಮನ ಭವ ಬಕ ಮಧ್ಯಾಜಿ ಭವ ಅಕ್ಷರಲ ಸಹ ಶಾಸ್ತ್ರ ಮಲ್ಪುನಕ್ಲು ಬರೆತೆರು. ತಬ್ಬಿ ಬಾಬುನೆತ ಅವಶ್ಯಕತೆ ಇಜ್ಜಿ ಬಾಲೆ ಅಪ್ಪ ನಕ್ಲ ಆಪುಂಡಲ ಸಹ ಬೇಹದ್ದ ಸುಖ ತಿಕ್ಕುಂಡು. ಇಂದೆಟ್ಟು ಮನಸ ವಾಚ ಕರ್ಮನ ಪವಿತ್ರತೆದ ಅವಶ್ಯಕತೆ ಉಂಡು. ಲಕ್ಷ್ಮೀನಾರಾಯಣರಿಗೆ ಬಾಬನ ಆಸ್ತಿ ತಿಕ್ಕುದಿನತ್ತೆ ಬೇರು ಸುರುತ ನಂಬರ್ ವಾರ ಆದುಲ್ಲೇರು ಏರ್ ನಾವು ಪೂಜೆ ನಡಪುಂಡು ನಿಕ್ಲೆನು ತೂವನ್ಲೆ ನಿಕ್ಲೆಡ ಇಂಚಿನ ಗುಣಕುಲುಂಡೆ ಇತ್ತೆಂತು ನಿರ್ಗುಣ ಆದುಲ್ಲ ಅತ್ತೆ ತಮ್ಮ ಅವಗುಣದ ಬಗ್ಗೆ ಏರೆಗ್ಲ ಗೊತ್ತಿಜ್ಜಿ ಇತ್ತೆ ನಿಕುಲು ಬಾಬಾನ ಸಮಾನ ಒಂದುಲ್ಲರು ಪಂಡ ಅವಶ್ಯವಾದ ಬದಲಾವಣಾಪುಂಡು. ಬಾಬಾ ಬುದ್ಧಿದ ಬೀಗ ಓಪನ್ ಮಲ್ತೊಂದುಲ್ಲೇರು. ಬ್ರಹ್ಮ ಬಕ ವಿಷ್ಣುನ ರಹಸ್ಯ ತೆರಿಪದೇರು ಇಂದು ಪತಿತವಾದುಂಡು ಅವು ಪಾವನವಾದುಂಡಿ ಪುರುಷೋತ್ತಮ ಸಂಗಮಿಗೊಟ್ಟಿ ದತ್ತು ದೆತ್ತುನೋಡಾಪುಂಡು. ಪ್ರಜಾಪಿತ ಬ್ರಹ್ಮ ಏಪ ಉಪ್ಪಿರು ಅಪಗನೆ ದತ್ತು ದೆತ್ತುನೋಡಾಪುಂಡು. ಸತ್ಯ ಯುಗುಟಂತು ಉಪ್ಪುಜಿ ಮುಲ್ಪಲ ಏರಗಾಂಡಲ ಜೋಕುಲಿಜ್ಜಿ ಪಂದಿತ್ತಂಡ ದತ್ತು ದೆತ್ತುನೋರತ್ತೆ. ಪ್ರಜಾಪಿತಗಳ ಅವಶ್ಯವಾದ ಬ್ರಾಹ್ಮಣ ಜೋಕುಲು ಬೋಡತ್ತೆ. ಮುಕ್ಲಾದುಲ್ಲೆರು ಮುಖವಂಶಾವಳಿ ಅಕುಲಾದುಲ್ಲೆರು ಕುಕವಂಶಾವಳಿ ಬ್ರಹ್ಮ ಆರಂತು ಪುದರು ಪಡೆತನಾರಾದುಲ್ಲೆರು ಬೆರ್ನ ಸರ್ನೇಮ್ ಸಹ ಬೇಹದ್ದಾದುಂಡು. ಮಹಾತೆರ್ಲ ತೆರಿದರು ಪ್ರಜಾಪಿತ ಬ್ರಹ್ಮ ಆದಿದೇವ ಆದುಲ್ಲೆರು ಆಂಗ್ಲೋಡು ಪನ್ಪೆರು ಗ್ರೇಟ್ ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಇಂದು ಆದುಂಡು ಬೇಹದ್ದದ ಸರ್ನೇಮು ಅವು ಮಾತಲ ಹದ್ದದ ಸರ್ನೇಮ್ ಆದುಂಡು. ಐಕ್ ಬಾಬಾ ತೆರಿಪವರು ಇಂದು ಮಾತೆರ್ಗಳ ಅವಶ್ಯವಾದ ಗೊತ್ತಾವಡು ಭಾರತ ಮಲ್ಲೆರ್ದಲ ಮಲ್ಲ ತೀರ್ಥವಾದುಂಡು ಒಲ್ಪ ಬೇಹದ್ದದ ಬಾಬಾ ಬರ್ಪೆರು. ಈ ರೀತಿ ಅತ್ತು ಇಡೀ ಭಾರತಡು ವಿರಾಜಮಾನ ಆದುಲ್ಲೆರು. ಶಾಸ್ತ್ರುಡು ಮಗದ ದೇಶ ಪಂದು ಬರೆತೆರು ಆಂಡ ಜ್ಞಾನ ಉಲ್ಪ ಕಲ್ಪೆರು ಅಬೂಡು ಎಂಚ ಬತ್ತೆರು ದೆಲ್ವಾಡ ಮಂದಿರ ಮುಲ್ಪ ಪೂರ್ಣ ನೆನಪಾರ್ಥವಾದುಂಡು. ಏರು ಮಲ್ಪದೆರೋ ಆಕಲ್ನ ಬುದ್ಧಿಡು ಬತ್ತದುಂಡು ಬೊಕ್ಕ ಕುಲೊಂದು ಮಲ್ತೆರು ನಿಜವಾಯಿನ ಮಾಡಲಂತೂ ಮಲ್ಪೆರೆ ಸಾಧ್ಯಜ್ಜಿ. ಬಾಬಾ ಮುಲ್ಪನೆ ಬತ್ತದು ಸರ್ವೀರ್ನ ಸದ್ಗತಿನ ಮಲ್ಪೆರು ಮಗದ ದೇಶಡು ಅಲ್ಪ ಅವು ಅಂತೂ ಪಾಕಿಸ್ತಾನ ವಾಂಡು ಇದು ಆದುಂಡು ಪಾಕಿಸ್ತಾನ ವಾಸ್ತವಡು ಪಾಕಿಸ್ತಾನ ಪಂದು ಸ್ವರ್ಗೋಗು ಪನೋಡಾಪುಂಡು. ಪಾಕ ಬೊಕ್ಕ ನಾ ಪಾಕದ ಮಾತ ಡ್ರಾಮ ಮಲ್ತದುಂಡು ಮಧುರ ಮಧುರ ಕಳೆದು ತಿರುಗುದು ತಿಕ್ಕಿನ ಜೋಕುಲು ನಿಕುಲು ತೆರಿಯೊಂದರು ಆತ್ಮ ಪರಮಾತ್ಮ ಮಸ್ತ್ ಸಮಯ ಕಳೆಯೊಂದೇರು. ಏತು ಸಮಯದ್ದು ಬೊಕ್ಕ ತಿಕ್ಕದ 5 ಬೊಕ್ಕ ಏಪ ತಿಕ್ಕಿಯ ಪೊರ್ಲುದ ಮೇಲೊಂಡು ಮಲ್ತದರು. ಏಪ ಸದ್ಗುರು ದಲಾಲ ರೂಪೊಡು ತಿಕ್ಕಿರು ಗುರುಕುಲಂತೂ ಮಸ್ತ್ ಉಳ್ಳೆರತ್ತೆ. ಐಕ್ ಸದ್ಗುರು ಪಂದು ಪನೋಡಾಪುಂಡು ಸ್ತ್ರೀ ಏಪ ಮದುವೆ ಮಲ್ತೊನ್ವರು ಅಪಗ ಪನ್ಪೆರು ಈ ಪತಿ ನಿಕಲ್ನ ಗುರು ಈಶ್ವರ ಆದುಲ್ಲೆರು. ಪತಿ ಅಂತೂ ಸುರುಕು ಅಪವಿತ್ರ ಆದು ಮಲ್ಪೆರು. ಇತ್ತೆತ್ತೆ ಪ್ರಪಂಚಡು ಮಸ್ತ್ ಕೊಳಕ ಆದುಲ್ಲೆರು. ಇತ್ತೆಂತು ನಿಕುಲು ಜೋಕುಲೆನು ಪೂವಾದು ಮಲ್ಪೆರು. ನಿಕುಲು ಜೋಕುಲೆಗೆ ಪಕ್ಕ ಕಂಕನನು ಕಟ್ಟುವೆರು. ಶಿವ ಜಯಂತಿದ ಜೊತೆಟಿ ರಕ್ಷಾಬಂಧನವಾದು ಬುಡುಪುಂಡು. ಗೀತಾ ಜಯಂತಿಲ ಸಹ ಗೊತ್ತಾಪುಂಡು. ಶ್ರೀಕೃಷ್ಣನ ಜಯಂತಿ ಒಂತೆ ಸಮಯದ ಬೊಕ್ಕ ಹೊಸ ಪ್ರಪಂಚಡಾಪುಂಡು. ಊರಿನ ಪರ್ಬ ಮಾತಲ ಈ ಸಮಯದಾದುಂಡು. ರಾಮನವಮಿ ಏಪ ಇತ್ತುಂಡು
ಇದು ಸಹ ಏರುಗಳ ಗೊತ್ತುಜ್ಜಿ ನಿಕುಲು ಪನ್ಪರು ಹೊಸ ಪ್ರಪಂಚಡು ಸಾರತ 250 ವರ್ಷದ ಬೊಕ್ಕ ರಾಮನವಮಿ ಇಪ್ಪುಂಡು ಶಿವ ಜಯಂತಿ ಕೃಷ್ಣ ಜಯಂತಿ ರಾಮ ಜಯಂತಿ ಏಪ ಆದಿತ್ತಂಡು ಇಂದು ಏರ್ ಪನಿಯರೆ ಸಾಧ್ಯ ಇಜ್ಜಿ ನಿಕುಲು ಜೋಕುಲು ಇತ್ತೆ ಬಾಬನ ಮೂಲಕ ತೆರಿಯೊಂದರು ಸರಿಯಾದ ಪನೋಲಿ ಇಡೀ ಪ್ರಪಂಚದ ಜೀವನ ಕಥೆಯನ್ನು ನಿಕುಲು ಪನೋಲಿ ಲಕ್ಷಾಂತರ ವರ್ಷದ ಪಾತೆರ ಪಂಡ ಸಾಧ್ಯ ಇಜ್ಜಿ ಬಾಬಾ ಏತು ಎಡ್ಡೆ ಬೇಹದ್ದದ ವಿದ್ಯೆಯನ್ನು ಓದವೇರು ಒಂಜೇ ಸರಿ ನಿಕುಲು 21 ಜನ್ಮಗಾದು ಅಪವಿತ್ರ ಆಪನೆರ್ದ ತಪ್ಪ ಒಂದು ಇತ್ತೆ ನಿಕುಲು ಐನು ವಿಕಾರದ ರೂಪಿ ರಾವಣನ ಪರ ರಾಜ್ಯಡುಲ್ಲರು ಇತ್ತೆ ಇಡೀ 84 ಜನ್ಮದ ಚಕ್ರ ನಿಕುಲನ ಸ್ಮೃತಿತು ಉಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರ್ಗದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತಾ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಬಾಬನ ಆತ್ಮಿಕ ಜೋಕ್ಲಿಗೆ ನಮಸ್ತೆ ಅಂಚೆನೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬೇಹದ್ದದ ಸುಖ ಆಸ್ತಿನ ಪ್ರಾಪ್ತಿ ಮಲ್ತೊಂಡ್ರೆ ಅವಶ್ಯವಾದ ಮನಸ ವಾಚ ಕರ್ಮ ನೋಡ್ದು ಪವಿತ್ರ ಆದ ಪಡಾಪುಂಡು ಯೋಗ ಬಲರ್ದು ಎಡ್ಡೆ ಶ್ರೇಷ್ಠ ಸಂಸ್ಕಾರನು ಧಾರಣೆ ಮಲ್ತೊಂಡಾಪುಂಡು ನಿಕ್ಲೆನು ಗುಣವಂತ ಅದು ಮಲ್ತೊಂಡಾಪುನು ರಡ್ಡು ಸದಾ ಕುಸಿಟುಪ್ಪೆರೆ ಬಾಬಾ ಪ್ರತಿನಿತ್ಯ ವಾ ಗುಹ್ಯ ಪಾತೆರನು ತೆರಿಪವೆರೋ ಐನು ಕೇನೋಡು ಬೊಕ್ಕ ಬೇತಕ್ಲೆಗ್ಲ ಪನೋಡಾಪುಂಡು ಓವೆ ಪಾತೆರಡು ಗೊಂದಲ ಇರಬಲ್ಲಿ ಯುಕ್ತಿರ್ದು ಉತ್ತರನು ಪನೋಡು ಸಂಕೋಚ ಮಲ್ಪೆರಬಲ್ಲಿ ವರದಾನ ಸುಖ ಸ್ವರೂಪ ಅದು ಮಾತ ಆತ್ಮಗೂ ಸುಖನು ಕೊರ್ಪುನಂಚಿನ ಮಾಸ್ಟರ್ ದಾತ ಭವ ವಾ ಜೋಕುಲು ಸದಾ ಯಥಾರ್ಥ ಕರ್ಮ ಮಲ್ಪೇರು ಅಕ್ಲಿಗೆ ಆ ಕರ್ಮದ ಪ್ರತ್ಯಕ್ಷ ಫಲ ಖುಷಿ ಬೊಕ್ಕ ಶಕ್ತಿ ತಿಕ್ಕೊಂಡು ಅಕ್ಲ ಹೃದಯ ಸದಾ ಖುಷಿಯಾದಪ್ಪುಂಡು ಅಕ್ಲಿಗೆ ಸಂಕಲ್ಪ ಮಾತ್ರಲ ಸಹ ದುಃಖದ ಅಲೆ ಬರ್ರ ಸಾಧೇಜ್ಜಿ ಸಂಗಮೆಗತ ಬ್ರಾಹ್ಮಣ ಪಂಡ ದುಃಖದ ಪುದರ್ ಗುರುತುಲ ಉಪ್ಪುಜಿ ದೇ ಪಂಡ ಸುಖದಾತನ ಜೋಕುಲಾದುಲ್ಲಿರು ಇಂಚಿನ ಸುಖದಾತನ ಜೋಕುಲು ಸ್ವಯಂ ಸಹ ಮಾಸ್ಟರ್ ಸುಖದಾತ ಆದುಪ್ಪೇರು ಅಕ್ಲು ಮಾತ ಆತ್ಮಲೆಗ್ಲ ಸದಾ ಸುಖನೇ ಕೊರ್ಪೇರು ಅಕುಲು ಏಪಲ ದುಃಖ ಕೊರ್ಪನ್ಲ ಇಜ್ಜಿ ದುಃಖದಿ ತೊನ್ಲ ಇಜ್ಜಿ ಸ್ಲೋಗನ್ ಮಾಸ್ಟರ್ ದಾತ ಅದು ಸಹಯೋಗ ಸ್ನೇಹ ಬೊಕ್ಕ ಸಹಾನುಭೂತಿ ಕೊರ್ಲೆ ಇಂದು ದಯಾರ ದೈ ಆತ್ಮದ ನಿಶಾನಿಯಾದುಂಡು ಅಚ್ಚ ಓಂ ಶಾಂತಿ.